ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಬೂಂದಿ ಲಾಡುನು ಮಂತು ತೋಚ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಕಡ್ಲೆದ ಪೊಡಿ ಒಂಜಿ ಕಪ್ಪು ದೆತೊಂದೆ, ಐಕು ಒಂತಂತೆ ನೀರ್ನು ಪಾರ್ದು ಕಲತೊಂಡಾಂಡು. ನೀರನ್ನು ಒರಾನೆ ಪಾರ್ದು ಮಿಕ್ಸ್ ಮನ್ಪೆರೆ ಬಲ್ಲಿ ಒಂತಂತೆ ಪಾರ್ದವೇನು ಮಿಕ್ಸ್ ಮನ್ಪೊಡು. ಅಪಗ ಐಟಿತ್ತಿನ ಗಂಟು ಬೇಗನೆ ಪೋಪುಂಡು. ಕಡ್ಲೆದ ಪೊಡಿನ ಗಂಟಿಜ್ಜನ್ನಂಚನೆ ಕಲತೊನೋಡು. ಇತ್ತ ತುಲ್ಲೆ ಕಡ್ಲೆದ ಪೊಡಿ ಗಂಟಿಜ್ಜನ್ನಂಚನೆ ಕಲತದಾತುಂಡು. ನನ್ನ ಏತ್ ನೀರು ಬೋಡು ಪಂದು ತುದು ತುದು ಪಾಡೊಂಡಾಂಡು. ಬ್ಯಾಟರ್ನು ಈತ್ ದಪ್ಪ ದೀವೋಡು. ಕೈಲುಡು ದೆತುದವೇನು ಪಾಡ್ನಗವು ಪೊರ್ಲುಡು ಬೂರೋಡು. ಎಣ್ಣೆ ಬೆಚ್ಚಾಯರದೀತೆ ಐಕು ಬಂದನ್ನು ಪಾಡ್ನಗವು ಮಿತ್ತು ಬರೋಡು. ಅಪಗೆಣ್ಣೆ ಕಾಯ್ದಣ್ಣು ಪಂದರ್ಥ. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮುಡು ದೀವೊಂದೆ ಬೂಂದಿನು ಮಂತೊಂದುಲ್ಲೆ. ಯಾನ್ ಮೂಲು ಬೂಂದಿ ಜಾರ್ನೆ ದೆತೊಂದೆ ನಿಕಲ್ ಬೋಡಿತ್ತಂಡ ಒಟ್ಟೆ ಒಟ್ಟೆದ ಕೈಲುಡ್ಲ ಮಂತೊನೊಲಿ. ನಮ್ಮ ಮೂಲು ಪಾರ್ದು ಅವೆಂದಲೊಂದು ಮನ್ಪೊಡು ಪಂದಿಜ್ಜಿ ಪಾಡ್ನ ಪೆಟ್ಟಿಗೆಲ್ಲಿ ತಿರ್ತಿಡ್ದು ಬೂರೊಂದುಂಡು. ಪಾರ್ದಾಯಿನ ಬಕ್ಕ ಇಂಚನೆ ಟ್ಯಾಪ್ ಮಂತುಂಡಾಂಡು ಮೆಲ್ಲನೆ. ಅಪಗವು ಎಣ್ಣೆಗು ಪೊರ್ಲುಡು ಬೂರುಂಡು. ಬೂಂದಿ ಮನ್ಪುನ ಜಾರು ಮಾರ್ಕೆಟ್ಡು ತಿಕ್ಕುಂಡು, ಆನ್ಲೈನ್ಡುಲ್ಲ ತಿಕ್ಕುಂಡು. ಬ್ಯಾಟರ್ ಸರಿಯಾದ ಇತ್ತಂಡ ಮಾತ್ರ ಬೂಂದಿ ರೌಂಡ್ ರೌಂಡಾದು ಬರ್ಪುನಿ, ಇಜಂಡ ರೌಂಡಾದು ಬರ್ಪುಜಿ. ಬೂಂದಿನ ಕಾಯ್ಪುನಗ ಮಸ್ತ್ ಪೊರ್ತು ಕಾಯ್ಪೆರೆಜ್ಜಿ ಅವು ಒಂತೆ ಕಾಯಿನಾಗನೆ ಅವೇನು ದೆತ್ತುಂಡಾಂಡು. ಬೂಂದಿನ ಕಾಯ್ತಿನ ಬಕ್ಕ ಅವು ಮೆತ್ತನೆ ಉಪ್ಪೋಡು. ಬೂಂದಿ ಜಾರ್ದ ಬ್ಯಾಟರ್ನ ಮಾತ ಕ್ಲೀನ್ ಮಂತೊನೋಡು ಇಂಚನೆ ತುಲ್ಲಿ. ಐದ ಬಕ್ಕನೆ ಐಕ್ ಬ್ಯಾಟರ್ನ ಪಾರ್ದು ಬೂಂದಿನ ಮಂತೊಂಡಾಂಡು. ಬೂಂದಿ ಮನ್ಪುನಗ ಕಲ್ಲರ್ ಚೇಂಜ್ ಆಪುನದಲ ಬೊರ್ಚಿ ಅವು ಕಾಯಿನ ಬಕ್ಕ ದೆತ್ತೊಂಡಾಂಡು. ಒಂಜಿ ಕಪ್ಪುದಾತು ಸಕ್ಕರೆನು ಪಾಡೊಂದುಲ್ಲೆ, ಅರ್ಧ ಕಪ್ಪುದಾತು ನೀರು. ನಮ್ಮ ಏತು ಸಕ್ಕರೆ ದೆತೊನ್ನುವ ತುಲ್ಲೆ ಐತ ಅರ್ಧದಾತು ನೀರನ್ನು ನಮ್ಮ ಪಾಡೊನೋಡು. ಸಕ್ಕರೆದ ಪಾಕನ್ನು ಮಂತೊಂಡಾಂಡು. ಒಂಜಿ ಲೇಯರ್ ಬತ್ತಿನೇಟ ನಮ್ಮ ಸಕ್ಕರೆನು ಕೊದಿಪಂಡಾಂಡು. ಇತ್ತ ತುಲ್ಲೆ ಯಾನ್ ಚೆಕ್ ಮಂತುದು ತೂವೊಂದುಲ್ಲೆ. ಪಾಕ ಬೆಚ್ಚೊಪ್ಪುಂಡು ಜಾಗ್ರತೆಡು ತೂವೊಂಡಾಂಡು. ಇತ್ತ ತುಲ್ಲೆ ಒಂಜಿ ಲೇಯರ್ ಬರೊಂದುಂಡು. ಇಂಚ ಬತ್ತಂಡ ಪಾಕ ಆತಂಡು ಪಂದರ್ಥ. ಗ್ಯಾಸನ್ನು ಆಫ್ ಮಂತದು ಏಲಕ್ಕಿದ ಪೊಡಿ 1/4 ಟೀ ಸ್ಪೂನ್ ದಾತು ಒಂತೆ ಕಲ್ಲರ್. ಜಾಸ್ತಿ ಕಲ್ಲರ್ ಪಾಡೊನ್ನ ಬೊರ್ಚಿ, ಕಲ್ಲರ್ ಇಷ್ಟ ಇಜ್ಜನ್ನಗಳು ಪಾಡೊನ್ನ ಬೊರ್ಚಿ. ಸಕ್ಕರೆ ಪಾಕನು ನಮ್ಮ ಮಂತ್ ದೀತಿನ ಬೂಂದಿಗು ಪಾಡೊನೋಡು. ಸಕ್ಕರೆ ಪಾಕನು ಪಡೊನ್ನ ಬಕ್ಕ ಬೂಂದಿನ ಸರಿ ಟೈಟ್ ಮಿಕ್ಸ್ ಮಂತೊಂಡಾಂಡು. ಸಕ್ಕರೆ ಪಾಕ ಬೂಂದಿಗೆ ಒಯ್ಪೆರೆ ಒಂತೆ ಟೈಮ್ ಪೋಪುಂಡು. ಅರ್ಧ ಗಂಟೆದ ಪೊರ್ತು ಲಿಡ್ ಮುಚ್ಚಿದಂದೇನು ಬುಡೋಡು. ಅರ್ಧ ಗಂಟೆ ಆತಂಡು ದ್ರಾಕ್ಷೆನು ಪಾಡೊಂದುಲ್ಲೆ, ಬಚ್ಚಂಗಾಯ್ದ ಬಿತ್ತನು ಪಾಡೊಂದುಲ್ಲೆ, ತುಪ್ಪ ಒಂಜಿ ಚಮಚದಾತು ಪಾಡೊಂದುಲ್ಲೆ. ನನ್ನಂದೇನು ಸರಿಟು ಮಿಕ್ಸ್ ಮಂತೊಂಡಾಂಡು. ನಮ್ಮಂದೇಟು ಲಾಡುನು ಮಂತೊಂಡಾಂಡು. ಬೂಂದಿ ಸಕ್ಕರೆದ ಪಾಕನ ಮಾತ ಒಯ್ತೊಂದುಂಡು. ಇತ್ತ ತುಲ್ಲೆ ಲಾಡು ಪೊರ್ಲುಡು ಬೈದುಂಡು. ಬೂಂದಿ ಮೆತ್ತನೆತ್ತಂಡ ಮಾತ್ರ ಲಾಡುನು ಮನ್ಪೆರೆ ಆಪುನಿ. ಬೂಂದಿ ಗಟ್ಟಿ ಗಟ್ಟಿ ಇತ್ತಂಡ ಲಾಡು ಕಟ್ಟೊಂಡ್ರೆ ಆಪುಜಿ. ಬೂಂದಿ ಲಾಡು ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಶೇರ್ಲ ಮನ್ಪುಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.